हाय नवीनी बेद्रा चौथी गणपति विसर्जने तांची बैला सो बरे अल्प प्रोग्राम मात्र तुका सो अल्प पातेरना माइक केळिची सो अटे मस्त सौंड बरोंडु बले अंची पोದು अल्प मात्र प्रोग्राम मात्र तुका सो ಏರ್ ಮಾತ ನಮ್ಮನ ವಿಡಿಯೋ ಫಸ್ಟ್ ತು ಒಂದಲಾರ ಮಾತ ಸಬ್ಸ್ಕ್ರೈಬ್ ಮಾಡ್ತದು ಸಪೋರ್ಟ್ ಮಾಡ್ಕೊಡು ಸೋ ಬಲೆ ಅಂಚಿ ಬೈ ಎಲ್ಲ ಕಣ್ಣಿಗೆ ಏನಾದರೂ ಸೂಚನೆ ಕರ್ಕಂಡ ಕಡಿಯೇ ఆయన ఎన్నుందే ఎన్న శరీర కుంభలుంది అయితే ನಿನ್ನನ್ನು ಲೋಕ ಮಾನ್ಯರು ಬಂದಾಂಡ ನಿಕ್ಕೊಂಜಿ ಕುದರ್ಬೋದು ಎನ್ನ ಮೇಯ್ತ ಬೆಗರ್ಬೊನ್ಯನು ಉರುಂಟು ಗುಳಿಗೆದ ರೂಪಡು ದಕ್ಕದು ಈ ಸೃಷ್ಟಿಯಾತಿ ನಡೆದವರ ನಿಕ್ಕ ಗುಳಿಗೆ ಪಡೆದು ಕುದರ್ದಿ ಬಂದಿಲ್ಲ ವರ್ಷದ ಮೂಡುಬಿದಿರೆ ಸಾರ್ವಜನಿಕ ಶ್ರೀ ಗಣೇಶ
ಮತ್ತೆ ಅಲಂಗಾರ ದೇವಸ್ಥಾನ ಉಂಟಲ್ಲ ಮುಲ್ಪ ವಿಸರ್ಜನೆ ಅನ್ಪೇರು ಗಣಪತಿ ಅಲ್ಪ ಬರೋದು ಸೊ ಮುಲ್ಪ ಬಣ್ಣ ಮಸ್ತ್ ಲೇಟ್ ಮಕ್ಕಳು ನಿಂಚಿ ಬತ್ತ ಒಂದು ನಮ್ಮನ ಅಲಂಗಾರ ದೇವಸ್ಥಾನ ಮುಲ್ಪ ವಿಸರ್ಜನೆ ಬಂತು ಗಣಪತಿ ಮುಲ್ಪ ಕೆರೆ ತಗೋಲಿ ಕೆರೆಗೆ ವಿಸರ್ಜನೆ ಅನ್ಪೇರು ಕೆರೆ ತಗೋಲಿ ಗಣಪತಿ ಬಂದಾಗ ಮಸ್ತ್ ಲೇಟ್ ಗಣಪತಿ ಲಕ್ಷ್ಮೀ ಊಟ ಕಾದು